Hi, hello, welcome back to my channel Nidhi's Life. Good morning, guys. Time ಬರ್ತದಿತ್ತೆ 6:15. ಆಲ್ರೆಡಿ ಅನ್ ಸಾಂಬಾರು ಕೋಡಿನ ರೆಡಿ ಮಂತಿದ್ದೆ. ಇಡ್ಲಿ ಕುಕ್ಕರ್ಡ್ ದೀತೆ ಐತ್ರಿ. ತೂಕ ಇತ್ತೆ ನಾನೈತೆ ಗನ್ವೀರ್ನ ಲಕ್ಕಾರ ಬೋಪುನು ಫಸ್ಟ್ ತಿಂಡಿದ ರೆಡಿ ಮಂತಿದ್ದಿನ ಬೊಕ್ಕದ ಬೇಲೆ ಬೇಗ ಬೇಗ ಹಾಪುನ್ ಬಂದು ಫಸ್ಟ್ ರೆಡಿ ಮಂತಿತ್ತೆ ಟಿಫಿನ್ ಮಾತ ಪಾಡ್ದು. ಗನ್ವೀರ್, ಗುಡ್ ಮಾರ್ನಿಂಗ್. जय श्री राम. जय श्री राम. Luckily. Oh, good boy. Yes. Do the lucky ni. Pole papa जय श्री राम hand bole pole. Uller papa. Uller. Uller. Knock my play. You play Papa? Papa. Tigi, I want. Tigi, Chick, one play. Hishabna, amable. Tata varend. Dero open ko Gavi. Obli. Gavi dero open no? And cool. And Obli. And okay. Gavi, what are you doing? Boom, play jamun boo. Gavi, multi lege. Gavi. Luckily. मी दांड गनवीर ना यूनिफॉर्म ना पाडोड आत गनवीर इनी दाल आत प्रॉब्लम दाल आत जन बुलिपुना दाल मंत जे मे बी इनी फर्स्ट डे आत गोत्ताय जायग दादा बंद सो इनी खुशिटे उल्ले स्कूल पोपुना Hi man play babu. Hi man play. Hey Gavi. Hero jadda battirvare. Mul kulle. Edur kulle bale. Bonjour, comment ça va? Ça va très bien. Et toi? Kulle sit. Idu kulle ne idu. Bye Gavi. ಪಿದಡೆ ಕಾರ್ಡ್ ಹೋಂದುಲ್ಲ ಆತ್ರೆ ಸ್ಕೂಲ್ಗೂ ಗನ್ವೀರ್ದು ಜಾಸ್ತಿ ಗನ್ವೀರ್ನ ಪಾಪಾಗ ಮಸ್ತ್ ಟೆನ್ಷನ್ ಇತ್ತು ದಾಯ್ ಸ್ಕೂಲ್ ಪೋಪನ ಬುಡ್ಚಿತ್ತು ನಾ ಮಸ್ತ್ ಟೆನ್ಷನ್ ಇತ್ತೇರಾರು ಕಾಂಡೇರ್ದೆ ಕೋಡೇರ್ದೆ ಮಸ್ತ್ ಇಂದು ಅಂತೇಳಿ ದಾಯ್ ಪಂಡಾಯ್ ಮೇ ಬಿ ತಾಯ್ 3.5 years
ಸೊ ಈತ ಬೇಗ ದಾಯಿಗೆ 5 years ಪಾಡ್ದುಲ್ಯಾನ್ ಬೇಗ ಬೇಗ ಕಾಂಡೆ ಲಕ್ಕ ಒಂದು ದಾಯಿಗೋಸ್ಕರ ಸ್ಕೂಲು ಪಾಡ್ನು ಗೊಬ್ಬುನ ಏಜ್ ಜೋಕುಲ್ನ ಈತ ಬೇಗ ಬುರ್ಚಿತ್ತನು ಸ್ಕೂಲು ಬಂದು ಪನೋಂದು ಕೋಡೆಲ್ಲ ಇನ್ನಿ ಕಾಂಡೆ ಫುಲ್ಲು ಟೆನ್ಷನ್ ಒಂದು ಎಂಕ ಅವಂತುಂಡು ಬಾಲೆರ್ದು ಜಾಸ್ತಿ ಆಯ್ನ ಪಾಪನೇ ಬುಲಿಪೇರು ಬಂದ ಅವಂತುಂಡು ಒಂದು ತೆಂಕುಲ್ತ ಆನ್ ದಿ ವೇ ಪೋಂದುಲ್ಲ ಮುಲ್ಪ ಜಾಸ್ತಿ ಹಾರ್ಸ್ ಮಸ್ತ್ ತಿಕ್ಕೊಂಡು ತುಯರೆ ಅಲ್ಪ ಅಲ್ಪ ರೋಡು ಇಪ್ಪುಂಡು ಹಾರ್ಸ್ ಗನ್ವೀರ್ನ ಸ್ಕೂಲಿಗೆ ಬತ್ತ ಲೆಫ್ಟ್ ಸೈಡ್ ಅದು ಲೆಫ್ಟ್ ಸೈಡ್ लेफ्ट राइट में नहीं लेफ्ट है अभी अभी लेफ्ट लेफ्ट हाँ नया स्कूल है छोटे बच्चे के लिए मुल्पा रेड कलर तो स्कूल 12th तक आ रहा है इधर 12th तक इंदु गणवीरना स्कूल ये नर्सरी इधर देखना How are you? Ganveer, how are you? Come with me. Come, let me show you something. Let's go. Come, let me show you something. Okay. Yeah. Let's go listen to music. Yeah. Let's go. Let's go. Mama, say bye bye to Mama. Let's go. Bye Babu, Gavi. Bye. Bye. Let's go there. Gavi. Hi Mali. Hi. ಅದೇ ಶಾವ್ರಿ ಸೊ ಗನ್ವೀರ್ನ ಸ್ಕೂಲ್ ಅಲ್ಪ ಓಂದುಲೆ ಎಂಟ್ರೆನ್ಸ್ ಗೊತ್ತಿಜ್ಜಿ ಐ ಓಪನ್ ಐತಿ ಬ್ಯಾಗ್ ಉಂಡಿ ವೆರ್ ಇಸ್ ದ ಬ್ಯಾಗ್ ಹೆಂಗ್ ಗೊತ್ತಿಜ್ಜಿ ಹೌ ಮೆನಿ ಚಿಲ್ಡ್ರನ್ಸ್ in the class so Ganveer school ಇದು ಜೋಕ್ಲೆಗ್ ಜೆಪ್ಪರೆ ಮಾತು ಮುಲ್ಪ ಫೆಸಿಲಿಟಿ ಗನ್ವೀರ್ ಸ್ಕೂಲ್ ಇರ್ನಾ ಗನ್ವೀರ್ ಬರ್ಪುನ ಟೈಮ್ ಆಂಡ್ 3 o'clock ಆಂಡ್ ಐತೆ ಕಾಲ್ ಬರ್ತೇನೆ ಹೆಂಗೆ ಸ್ಕೂಲ್ ಉಡ್ದು ಬುಲ್ತೊಂದುಲ್ಲೆ ಬಂದು ಮಾತಿರ್ಲ ಅಲ್ಲಿ ತುಂಪುವರೆ ಬನ್ನಾಗ ಮೇ ಬಿ ಆಗ್ಲವಲ್ಲ ನೆನಪಾಣ್ದು ಜೋಡು ಇತ್ತೆ ಬುಲ್ತೊಂದುಲ್ಲೆ ಇತ್ತು ಬರೋಂದುಲ್ಲೆ ತುಕ ವೇಟ್ ಮನ್ಪುಗ ಏನು చెప్పు ನಾನು ರಿಯಾಕ್ಷನ್ ಇತ್ತೆ ಇಲ್ಲ ಫ್ಲೋರೆ ಬೇಕು ಏ ಇಲ್ಲಿ ದೊಡ್ಡ Vale, ide vale, mamma. Hi, Gabi. Huh? Huh? Ir bultine? Inchidule nanzule. Ir bultare? Dai bulti. Huh? Auntie nalpane? Ande? Huh? Anju bultina? ರೌಂಡ್ ರೌಂಡ್ ಅಂತಾರೆ ಅಂದೆ ಓವು ಇರಗೆ ದಾದ ಕಲ್ಪಾಯರು ದಾದ ಕಲ್ಪಾಯರು ಗೊಬ್ಬೆರೆಂಡೆ ಬೊಕ್ಕ ದಾದ ಇತ್ತಂಡು ಅಂದೆ ದಾದ ತಿಕ್ಕಂಡು ಇಲ್ಲಿಯ ದಾದೆ ಅಂದೆ ಖುಷಿ ಅಂಡೆ ಇರಗೆ ಸ್ಕೂಲ್ ಪೋಯಿನ ಅಂದೆ ಎಲ್ಲೆಲ್ಲ ಪೋಯತೆ ಎಲ್ಲೇ ಪೋಯಿ ಎಲ್ಲೇ ಪೋಯಿ ಇತ್ತೆ ಬಚ್ಚತೆ ಇತ್ತೆ ಬಚ್ಚತೆ ಬಾಯ್ ಬರಲಿ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ ಪ್ಲೀಸ್ ಡೂ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಬಾಯ್ ಬಾಯ್ ಲಂಗಿಸ್ಕೊಳ್ಳಿ ರಾಮ್ ರಾಮ್ ಬಲ್ಲೆ ರಾಮ್